ಬೆಂಗಳೂರು ಐ ಟಿ ಕಂಪನಿ ವರ್ಕ್ ಮಲ್ಪುನಾಯಿ ಎನ್ನ ಪಂಜುಲಿ ನೆಂಕ ರೋಡ್ ಉಡ್ತು ವರಿಜ್ಜಿ ಎನ್ನ ಪಿಲ್ಚಣ್ಣಿ ಎಂಕ ರೋಡ್ ಉಡ್ತು ವರಿಜ್ಜಿ ಅವು ಆನೆಗೆ ಎಂಕ ಬೇನೆ ಹಾಪುಡು ಎಂಕ ಇರ್ನ ಆನ್ಸರ್ ಎಂಕ ತಿಕ್ಕಂಡು ಅಂಡೆ ಯಾನು ಪನ್ಪನೆ ಏನ ಗೊತ್ತುಂಡಿ ಇತ್ತೆ ಅವು ಕೊಡಿಟ್ ಆಪುನ ರಾಂಗ್ ರಾಂಗೆ ಅಂಚನೆ ಒಂದುಲ ರಾಂಗ್ ಅತ್ತ ಸರ್ ರಾಂಗ್ ಊದೆಕ್ಕುವುದು ರಾಂಗ್. ಈ ಭೂಮಿದ ಸೃಷ್ಟಿಕರ್ತೆರಾಯನಂಚಿನ ಬೆಮ್ಮೆರೆಗೆ ತರತಗ್ಗ ಒಂದು ಕಾವೂರು ಮಾಲಿಂಗೇಶ್ವರ ದೇವರೇನು ಮರಿತೊಂದು ಕಾವೂರು ಗುತ್ತುದ ಮುಡದೈ ಜುಮಾದಿ ಬಂಟೆ ಮೈಸಂದಾಯನ ನಡೆಕ್ಕೆ ತರೆದಿ ಒಂದು ಎನ್ನ ಆರಾಧ್ಯ ದೈವ ಗುಡಚಾಮುಂಡಿನ ಸ್ಮರಿತೊಂದು ತುಳುನಾಡದ ದೈವಾರಾಧನೆದ ಮಾತಾ ಉಜ್ಜಾಲೆಗ್ಲ ಹೊರ ಮುಲ್ತುರದೆ ತರೆತಗ್ಗದಂತೊನ್ಬೆ ಯಾನಿಂತ ತುಳುನಾಡ ಸಂರಕ್ಷಣಾ ವೇದಿಕೆದ ಮಾತಕ್ ಮುಕ್ಕಳಕ್ಕೆ ಏನೊನ್ಬೆ ನಿಖಲ್ ಕಾವೂರು ಗುತ್ತುಗು ಪೋತಾರ ಕೈಗಾನಿಗೆ ದಿವೊಂದರ ಅಡೆಗೆ ತೆರಿಪದುಂತೊಂದರ ಅಕ್ಲ ಮಾಹಿತಿ ಉಂಡ ಕಾವೂರು ಗುತ್ತು ಪೋತಾರ ಇಚ್ಚು ಸರ್ ದೈವಾರಾಧನೆ ಎಂದು ಪಂಡ ಸಂರಕ್ಷಣೆ ಆವಡೊಂದಿತ್ತಂದ ನಿಕ್ಲೆ ನಾನು ಸಬೆಟ್ಟು ಎಲ್ಲಿಯ ಮಂತ್ನೆತ್ತು ದೈವಲ ಪನ್ಪುಡು ತಿರಿದಿಜ್ಜಿಂದಾಂಡ ಯಾನು ತೆರಿಪದುಂತೊನ್ ಬಯಂದು ಅಂಡ ಒಂಜಿ ವಿಚಾರ ದೈವಾರಾಧನೆದ ತೆರಿಯರ ದುಂಬು ವಾ ಜಾಗೆಡು ಒಂಜಿ ದೈವ ಸಂಬಂಧಿ ವಿಚಾರ ನಡಪುಡ ಅಪಗ ಆ ಗುತ್ತುಗು ಪೋದು ಆ ಗುತ್ತುಡು ತೆರಿಪದುಂತೊಂದು ಒಂಜಿ ಬಚ್ಚಿನ ಬಚ್ಚಿದ ಕೈ ಅತನ ಕೈಗಾನಿಗೆ ನದೀದು ಅಕ್ಲಿಗೆ ತೆರಿಪದುಂತೊಂದು ಐದು ಬುಕ್ಕ ಉಂತೋಡು ಆ ದೈವದ ಅಪ್ಪನೆದು ತೊಣಂದೆ ವಾ ಬೇಲೆಲ್ಲ ಮನ್ಪೆರೆ ಬಲ್ಲಿ ಅತನ ಅಸಾಧ್ಯ ಪನ್ಪುನಲ್ಲ ದೈವಾರಾಧನದ ನಿಯಮ ಯಾನ್ಲ ಈ ನಡೆನಿನಿ ಕಾವೂರು ಗುತ್ತುದ ಜುಮಾದಿ ಬಂಟನ ಮುಡದಯನ ಒಂಜಿ ನಡೆ ಅಂದು ತಿರಿಯೊಂಬೆ ದಯಪಂಡ ನಂಗೆ ವಿಚಾರಗಳು ಏಪಲ ಇನಿ ದಾನೆ ತನಕ ಹೆಂಡಾಗ ದೈವಾರಾಧನೆ ಪನ್ಪುನವು ನಂಗೆ ಸುರುಕು ಇನ್ನು ಸಂರಕ್ಷಣೆ ಮನ್ಪೊಡಂದಾಂಡ ಎನ್ನ ಕುಟುಂಬದ ದೈವದ ರೀತಿ ನೀತಿ ಎಂಚ ಎನ್ನ ಗ್ರಾಮದ ಗಡಿಗುರ್ತ ಎಂಚ ಎನ್ನ ದೈವಗ ಏತ ತಂಬಿಲ ಎನ್ನ ದೈವಗ ಎಂಚು ಏತಿ ಎನ್ನೆ ಅತನ ಏತ್ ಸುತ್ತು ಬಲ್ಲಿ ಏತು ಬರ್ತು ಭಂಡಾರ ದೆಪ್ಪುನೆ ಅತನ ಯಾನು ಇಡೀ ಊರ್ನು ತೆರಿಯರದುಂಬು ದೈವಾರಾಧನೆನು ಎನ್ನ ಕುಟುಂಬದ ಎನ್ನ ಗ್ರಾಮದ ವಿಚಾರನು ತೆರಿಯೊಂದೇ ಪೋಡಾಯಿ ನಾವು ದೈವಾರಾಧನದ ಮೂಲ ನಿಯಮ ಅಂಚನೆ ಆ ಮನ್ನದ ದೆಪ್ಪುನಿ ಗುತ್ತದ ಸಂಸಾರವಲ್ಲ ಈ ಪೊರ್ತೊಡು ನೆನೆತುಂತೊನ್ಬೆ ನಿಗಲ ಪ್ರಶ್ನೆಗೆ ನಂಗೆ ಕಾಪನಂಚಿನ ದೈವ ಪ್ರೇರಣೆದ ಉತ್ತರವು ಸಣ್ಣದಾದುಲ್ಲೆ ಕೇನುಳಿ ಎನ್ನೊಂಜಿ ಪ್ರಶ್ನೆ ಪನ್ನ ಎನ್ನೊಂಜಿ ಪ್ರಶ್ನೆ ಪನ್ನಾಗ ಇನ್ಸ್ಟಾಗ್ರಾಮಡು ಒಂಜಿ ಆಲ್ಮೋಸ್ಟ್ ಒಂಜಿ 30-35 ಪ್ರಶ್ನೆ ಬೈದಳು ಐಟ್ ಆಲ್ಮೋಸ್ಟ್ ಕಾಂತಾರದ ಬಗ್ಗೆನೇ ಇಪ್ಪುನಿ ಎಂಕ್ಲೆಗ್ ಕೊಡೆಡಿಟ್ ಆಪನಂಚಿತ ವಿಚಾರ ಅವು ಒಂಜಿ ಅಂದು ತಪ್ಪ ಒಂದುಂಡು ಒಪ್ಪುಗ ಅಂಡ ಎಂಕ್ಲೆಗ್ ಯಾನ್ ಈರಡಲ ಆ ವಿಚಾರನ ಸ್ಟ್ರೈಟ್ ಆಯ್ತು ಬಂತೆ ತಮ್ಮಣ್ಣ ಶೆಟ್ರು ಒಂಜಿ ನಿರ್ದೇಶಕ ಮಂಡಳಿಡು ಒಂಜಿ ಪಾಲ್ ಪಡೆತನಾರು ಅಂಚಾರು ಸಿನಿಮಾ ರಂಗದಕ್ಲೇನು ಬುಡ್ದು ಕೊರ್ಪುಜೇರು ಪನ್ಪುಣಂಚಿತ ವಿಚಾರ ಯಾನ ಬಗ್ಗೆಯನ್ನು ಯಾನು ಪನ್ಪುಣಿ ಕಾಂತಾರ ತಪ್ಪು ತಪ್ಪು ತಪ್ಪೆ ರಿಷಬ್ ಶೆಟ್ಟಿ ಮಲ್ತನ ಅಕ್ಷರ ಸಹ ತಪ್ಪೆ ಅಂಡ ಆರು ಮಲ್ತದ್ನ ಆ ಒಂಜಿ ಕಲೆಕ್ಕೆ ಗೌರವ ಕೊರ್ಪ ಅಂಡ ದೈವನ ಪಂಜುರ್ಲಿನ ಕಾಲ್ಪನಿಕ ಕಥೆ ಕನತ್ತೇರು ಒಂಜಿ ವೇಳೆ ಪಂಜುರ್ಲಿನ ಓಂಡಲ ಒಂಜಿ ಪಾರಂಗಿ ಬಲ್ಲಾಲ್ನ ಸ್ಟೋರಿಯ ಅಮ್ಮ ಬಲ್ಲಾಲ್ನಿನ ಕಥೆನ ಕಾಪುದ ಕಲ್ಯಾಣಪುರದ ಕಥೆನ ಕನತ್ತದಿತ್ತ ಎಂಕ್ಲೆಗೆ ಬೇಜಾರಿಜಾಂಡು ತಮನ್ ಶೆಟ್ರೆ ಅಂಡ ಕಾಲ್ಪನಿಕವಾದ ಕನತ್ತದು ಮುಕ್ಕಾಲು ಮೂಜಿಗಲಿಗೆ ಪನ್ಪುಣಂಚಿದ್ನ ಒಂಜಿ ರಹಸ್ಯವಾಯಿನ ವಿಚಾರನು ಒಂಜಿ ತುಚ್ಛವಾದ ಪಾತ್ರ ಲೆಕ್ಕ ಜಗತ್ತಿಗೆ ತೋಚವನಂಚಿದ್ನ ಕೆಲಸನ ಮಲ್ತೇರು ಪನ್ನಗ ಮನ್ಪೇರು ದೈವಾರಾಧನೆ ಜಗತ್ತಿಗೆ ಪೋಂಡು ಅಗತ್ಯ ಇಜ್ಜಿ ಎಂಕಲಕ್ಕೆ ದೈವಾರಾಧನೆ ಗೊತ್ತುಜ್ಜಿ ಎಂಕಲ್ಲಕ್ಲೆಗೆ ದೈವಾರಾಧನೆ ಗೊತ್ತಿದ್ದ ಕಾಲಘಟ್ಟಡು ನನ್ನದೇಗ ದಯಗ್ ಡೆಲ್ಲಿ ದಯಗ್ ಬಪ್ಪು ಸ್ವಾಮಿನ ಬಗ್ಗೆ ದಾದಾಗತ್ತ ಸ್ವಾಮಿ ಫಸ್ಟ್ಗೆ ಮೂಡಾಯಿ ಬಡ್ಡಾಯಿ ತೆನ್ಕಾಯಿ ಬಡಕಾಯಿ ದಕ್ಲಿಗೆ ದೈವಾರಾಧನೆ ಗೊತ್ತಾವಾಡು ಐದು ಬೊಕ್ಕ ಪೋವಾಡು ಮಕ್ಕಳು ಯಾನೀತ ಇರಡ ನೇರವಾದ ಪ್ರಶ್ನೆ ಕಾರಿಗೆ ಗಗ್ಗರ ತಲೆಕ್ಕೆ ತಲೆಪಟ್ಟ ಮೈಕ್ ಇಜಾರು ಅಣಿ ಜಕ್ಕೆಲಣಿ ಇರಗ ಫೇಕ್ ಎನ್ವಿರಾನ್ಮೆಂಟ್ದ ದೈವದ ಕಲನ ಕ್ರಿಯೇಟ್ ಮಲ್ತದು ಒಂಜಿ ಮೂವಿ ಮಲ್ಪೋಲಿಯ ಬೊಕ್ಕ ಕುಂಬರುಣ ಪನ್ಪಂಚಿತ ವಿಚಾರ ದೈವ ಯಾನು ಎನ್ನ ಹಿರಿಯಕ್ಲಡಕ್ಕೆ ಎನ್ನ ಪ್ರಕಾರ ದೈವ ಕುಂಬರುಜಿ ದೈವ ಕಟ್ಟಿ ಇಸ ಮಕ್ಕಳನ್ನ ಮಿತ್ತು ಪತ್ತನ ಮಾತ್ರ ದೈವ ಕುಂಬರುಣಿ ಒಂಜಿ ನಾಟಕದ ಗುಳಿಗೆ ಬರೋದಿಲ್ಲ ಪನ್ನಗ ನೆಲವುಳ್ಳ ಸಂಖ್ಯೆ ನಮಗೆ ಗುಳಿಗೆ ಬರ್ಪುನಿ ಆಯ ಕುಂಬರ ಇಜ್ಜಿ ಆಯ ಒಂಜಿ ಕಟ್ಟಿ ಮಾನನ ಮಿತ್ತ ಪತ್ತನ ಮಾತ್ರ ಕುಂಬರುಣ ಆಯನ ವಿಚಾರ ಅಂಚಾದು ಈ ಒಂದು ವಿಚಾರದ ಬಗ್ಗೆ ಸ್ಪಷ್ಟವಾದ ಪನಗ ಏರ್ಲ ಹಣಿ ಕಟ್ಟೊಲಿಯ
ಏರ್ಲ ಮೋನೆ ಕರೆದಲ್ಲ ಪಾಡೋಲಿಯ ಸಿನಿಮಾಡು ಮಲ್ಪೊಲಿಯ ಪನ್ಪುಣಂಚಿದ ವಿಚಾರ ನೀರು ಒಳ್ಳೆ ರೀತಿದ ಒಂಜಿ ಉಂದಿ ಜನ ಎಂಕ್ಲಿಗೆ ಕೊರಡು ಪನ್ಪುಣೆನ್ನ ಮಸ್ತ್ ಮಲ್ಲ ಬೇಡಿಕೆ ದಾಯಕ ಬಂದಾಗ ಎಂಕಲ್ನ ಹೋರಾಟ ದೈವಾರಾಧನಾ ಸಂರಕ್ಷಣಾ ವೇದಿಕೆ ದೈವ ಆರಾಧನಾ ಸಂರಕ್ಷಣಾ ವೇದಿಕೆ ಎಂಕಲ್ನ ಸಂಘಟನೆ ಬುಧರು ಪಂಜುರ್ಲಿ ಸಂರಕ್ಷಣಾ ವೇದಿಕೆ ಹತ್ತು ಸರ್ ಎಂಕ್ಲ ಸಂಘಟನೆ ಬುಧರು ಪಿಲ್ಚಾಂಡಿ ಸಂರಕ್ಷಣಾ ವೇದಿಕೆ ಹತ್ತು ಲೆಕ್ಕೇಸಿರಿ ಸಂರಕ್ಷಣಾ ವೇದಿಕೆ ಹತ್ತು ದೈವರ ಸಂರಕ್ಷಣೆ ಮಲ್ಪ ಆ ಆಚರಣೆ ಉಂಡತ್ತ ಸರ್ ಆ ಆಚರಣೆ ಯಾನೋರಿ ಬೆಂಗಳೂರು IT ಕಂಪನಿ ವರ್ಕ್ ಮಲ್ಪುನಾಯಿ ಎನ್ನ ಪಂಜುರ್ಲಿ ನೆಂಕ ರೋಡ್ ಉಡ್ತು ವರಿಜ್ಜಿ ಎನ್ನ ಪಿಲ್ಚಾಂಡಿ ನೆಂಕ ರೋಡ್ ಉಡ್ತು ವರಿಜ್ಜಿ ಅವು ಆನೆಗೆ ಎಂಕ ಬೇನೆ ಹಾಪುಡು ಎಂಕ ಅವು ಆನೆಗೆ ಬೇನೆ ಹಾಪುಡು ಈರು ಪನ್ನ ಕರೆಕ್ಟ್ ನಮ್ಮನ ಜೋಕ್ಲೆಗ್ ನನ್ನ ತುಂಬುಗು ಈ ಐರೋಳು ಮೈರೋಳು ನೆಕ್ಕರ ನೇರೋಳು ಆ 14 ಬಗೆತ ಇಂಡಿ ಪೂರ ವಿಚಾರ ನಮ್ಮ ಕಲ್ಪೋಡು ಎಂಕಲ್ ಕಲ್ಪು ಬಾ ನನ್ನದ ಜೋಕ್ಲೆಗೆ ತಿಳಿಸಾವನಂಚಿತ ಕೆಲಸ ಎಂಕಲ್ ಮಲ್ಪು ಬಾ ಆಂಡ ಪ್ರಸ್ತುತ ಕಾಲ ಮಟ್ಟಡು ಮಾಡರ್ನೈಸ್ಡ್ ಆ್ಯಂಡ್ ವೆಸ್ಟರ್ನೈಸ್ಡ್ ಅದು ಇಂಚಿತ್ನ ಪ್ರಾಬ್ಲಮ್ಸ್ ಉಂಡತ್ತ ಐಕ್ ಮಾಡರ್ನೈಸ್ಡ್ ಆ್ಯಂಡ್ ವೆಸ್ಟರ್ನೈಸ್ಡ್ ಸೊಲ್ಯೂಷನ್ ಕೊರಡು ಬಂದ್ಪುಣವು ಎಂಕಲ್ ನಾವು ಅದ ಯಾನು ಆಣತ್ತ ಈತನೆಟ್ಟಲ್ಲ ದೈವಾರಾಧನೆದೊಂಜಿ ಸ್ಪಷ್ಟ ತೆರೆಯೋಲ್ಲೆ ಒಂಜಿ ವಿಚಾರಧಾರಿನ ಪಾತೆರ್ದಂದಿತ್ತಂದಾಂಡ ಮುಖಸ್ತುತಿ ಅಡ್ಜಸ್ಟ್ಮೆಂಟ್ ಹೊಂದಾಣಿಕೆ ತಮ್ಮನ್ ಶೆಟ್ಟಿ ದೈವಾರಾಧನೆ ಮಂತದನೇನಿಜ್ಜಿ ಇತ್ತೆಲ್ಲ ಮಂತೊಂದುಜ್ಜಿ ಅಂಡ ಯಾನಿಡ ಸ್ಪಷ್ಟಕ್ಕೆ ಉನ್ನೆ ವಿಜಯನ ನಾಟಕಂಲ ಯಾನು ಉಂತಾಬೆ ನಾನು ರಿಷಬ್ ಶೆಟ್ಟಿನ ಕೊಡೊಂಜಿ ಪಿಕ್ಚರ್ಲ ಬೋಡಂದ ಇಂಚಿನ ಅಂದರೆ ಎಂಗಳ ಮಾಹಿತಿ ಬಂದಾಗಲ ಕೂಡ ದುಂಬದಲ್ಲ ಕೊನ್ನ ಕತೆ ಮತ್ತು ಮನ್ಪೊರ್ಚಿ ಬಣ್ಣದಲ್ಲ ಸ್ಪಷ್ಟವಾದ ಯಾನ್ ಪಂತೆ ಎಂಕ್ಲೆಗೆ ಐನ ಬಗ್ಗೆ ಅನುಭವ ಕೊಡೋದು ಜನಕ್ಕೆ ಏನಾಗಲ್ಲ ಎಂಕುಲೈಕ್ ವಾ ಮಾಹಿತಿಲ ಕೊರಿಯರ್ ಎಂಕ ಸಾಧ್ಯಜ್ಜಿ ಆಂಡ ಕುಡೋರ ಒಂದು ಮನ್ಪೊರ್ಚಿ ನೆಲ ನಮ್ಮ ಪಂತ ಒಂಜಿ ರಡ್ಡನೇದಾದ ಈರು ಪನ್ಪರು ಈರು ಸ್ಪಷ್ಟವಾದ ಯಾನೊಂಜಿ ನಿರ್ಮಾಪಕ ಅದು ದೈವಾರಾಧನ ಇಜ್ಜಿ ಎಂಕ ಪರಿಚಯ ಉಂಡು ಮಾತ ನಮ್ಮ ಪಾತಿರ್ಜ ಯಾನತ್ತೆ ಈ ಜವಾಬ್ದಾರಿನ ಯಾನತ್ತೆ ತೊಂಡೆಂಡ ದೈವಾರಾಧನಾ ಸಂರಕ್ಷಣಾ ವ್ಯವಸ್ಥೆದ ಅಡಿಟ್ಟು ಎಲ್ಲ ಕುಡೋರು ಇಂಚಿತ್ತನೇ ಒಂಜಿ ಚಿತ್ರ ಮನ್ಪುವೆ ಅಡೆಗೆ ಪೋದು ಸಿರಿಪಾಂದವು ಚಿಗುತ್ತದೆ ಬನ್ನ ಕಟ್ಟದ ಅನಿಕಟ್ಟಿ ಎಂದಂಡ ಆ ಜವಾಬ್ದಾರಿನ ದೈವಾರಾಧನೆ ಒಯ್ತೊಂಡ ಎಲ್ಪ ವರ್ಷದ ಪಿರಾಡು ಗೊಬ್ಬೆ ಬಾರದಿ ಇನಿಗಲೈರಿಗೆ ಬೊಂಬಾಯಿಡು ಊರ್ದ ಚಾಕಿರ್ದಾಕ್ಲೆ ಊರ್ದ ಕೊಡಮಂದಾಯನ ಚಾಕಿರ್ದಾಕ್ಲೆ ಊರ್ದ ಗ್ರಾಮದ ಕಲಸದಿದ್ದು ಬಲ ಐನಂಚಿನ ಚಾಕಿರ್ದಾಕ್ಲೆ ಜೀಟಿಗೆ ನೇಮ ಕಟ್ಟದು ಬಂಡಾರ ಪಲ್ಲೆಂಕಿಬೋದು ಬೊಂಬಾಯಿಡು ನಮ್ಮ ಮನ್ನಡು ಅತ್ತಂದನ ಜಾಗಿಡು ದೈವದ ನೇಮ ಹಾಪಡು ನೇನು ದುಂಬುದ ದಿನ ದೈವ ಸಂರಕ್ಷಣೆ ಉಂತಾದ ಕೊರುವ ಯಾನು ಹೊಂದಾಣಿಕೆ ಮಂತೆ ಅಂತ ಬನ್ಕ ಒಂಜಿ ಯಾನಿಗೆ ಎನ್ನೆ ಮುಲ್ಪದ ಇರೆಗೆ ಕೋಲದ ಒಂಜಿ ಬಲ್ಲಿ ತುಳುನಾಡು ಕಟ್ಟಿಯರೆ ಬಲ್ಲಿ ಅಂದ್ರೆ ನೀನು ಕೊಡೋದು ಮೈಸೂರು ಅಲ್ಪ ಮುಲ್ಪ ಕಟ್ಟು ನೀನು ಮಾತ ಇನ್ನು ಕಟ್ಟು ಬೇರೆ ಪಂಡಿನ ಅರ್ಥ ಅಪ್ಪಜಿ ಮುಕುಲ್ ಮಾತ ಏರಿ ಯಾನಿಗೆ ಎನ್ನೆ ಇತ್ತ ಯಾನು ಪನ್ನ ಪಟ್ಟಿಡಿತ್ತನಕಲು ಮಾತ ಬೊಲ್ಪುಗು ದೈವದ ಬೂಲ್ಯ ಪತ್ತನಕಲು ತುಳುನಾಡದ ದೈವನ ಕೊಪ್ಪರಿಗೆದ ನೀರು ಪರ್ಪುನಕಲು ಯಾನು ನೀನು ಉಂಟಾವಲ್ಯಾ ಯಾನಿಗೊನ್ನೆ ಇಂಚಿತ್ತನ ಈನಿ ಮುಲ್ಪದ ಸಾದಿಟ್ಟು ಕಟ್ಟೆ ಮುಲ್ಪದ ಇರೆಗೊಂಜಿ ಶಿಷ್ಯ ಪರಂಪರೆಯಲ್ಲಿ ಮಾತ ಕೊಣದು ಬತ್ತ ನೇಮ ಒಂದುಂಡು ಯಾನಿಗೊನ್ನೆ ಇನಿ ರಿಷಬ್ ಶೆಟ್ಟಿನ ಆತನ ವಿಜಯಕುಮಾರ್ ಶೆಟ್ಟಿನ ನಮ್ಮ ಉಂತಾನಗ ಇನಿಗಲ ಯಾನಿಗೊನ್ನೆ ಒಂಜಿ ಪೂ ಪತ್ತಂದೆ ಒವ್ವೇ ತುಳುನಾಡದ ದೈವಲ ಪ್ರೇತಮ ಇಟ್ಟು ಬರೋಲಿ ಒಂಜಿ ರಾಜನ್ ದೈವ ಜಾಲಗೆ ಬತ್ತದ ಪಡಿಯಾರಿ ಕೊರ್ದು ತೀರ್ಮಾನದ ತೊನ್ನ ಎಣ್ಣೆ ಬೂಲ್ಯದಲ್ತೆ ಪಜಗುಂಟು ಬತ್ತೊಂದು ಇರೆಗ ದೈವ ಲಕ್ಕುಣೊಂದು ಪಣ್ಣಗ ಎಂಚ ಅಂದ್ಕೆನ್ನು ಏನು ಉಂಟಾದ ಕೊರಳ್ಯ ಯಾನಿಗೊನ್ನೆ ದೈವದ ಕಲತ್ತಾಡಿಟ್ಟು ಒಂಜಿ ವಾನಮುನಿದ ಭರತನಾಟ್ಯದ ಅಂಚಿನ ಡ್ರೆಸ್ಸಲೇನು ಪಾರ್ದ ಅಪತರ ಕಟ್ಟಿನಾಗ ಯಾನಿಕೊನ್ನೆ ಬೇರೆ ಯಾನು ಖಂಡಿತವಾದ ಕೈಕಾರ್ ಪತ್ತದಾಂಡಲದ ಒಂಜಿ ನಾಟಕ ನಿರ್ದೇಶಕ ನಿರ್ಮಾಪಕರ್ನಕ್ಲನ ಅತನ ಯಕ್ಷ ನೆತ್ತಕ್ಲನ ಪಂಡ ಆಂಡ ಒಂಜಿ ನೆನಪುದಿಲೆ ರಿಷಬ್ ಶೆಟ್ಟಿನ ಒಂಜಿ ಕಾಂತಾರ ಗೆಲ್ತನೆ ಅತನಂದು ಗೆಲ್ತನೆ ಆಂಡಾಯ್ಕು ದುಂಬುಲ ದೈವದ ಪುದಾರ ಬತ್ತನ ಪರ ನೆಲ ಪತ್ತು ಪೋತುನು ನನ ದುಂಬು ಬರ್ಪನ ನೆಲನೆ ಪತ್ತುನು ನನ ದುಂಬು ಬತ್ತನ ಸಿನಿಮಾಲ ನೆನಪುದಿಲೆ ಈತ ಬತ್ತದ ಆತನೆ ಹೋದಾತನೆ ಜನಕುಲೆಗೆ ಬೇನಂಡು ನನ ದುಂಬು ಬರಿಯರೆ ಯಾನಿಗೆ ಕೊರಗಜ್ಜನು ಗ್ರೀನ್ ಸ್ಕ್ರೀನ್ ಕುಳ್ಳಾದ ರಾಪವನಾಗ ರಾಪದು ಐನ ಇನ್ನು ಮನ್ಪನೇನು ತೂನಾಗ ಎಂಚ ಇನ್ನೇನು ಪರ ಐನು ಉಂಟಾದ ಯಾನಿಗೆ ಎನ್ನ ಜವಾಬ್ದಾರಿ ನೀವು ವೇದಿಕೆ ಹಿಡಿದು ತೊಂದರೆ ತಯಾರುಳ್ಳೇನು ಆಂಡ ಕೊಡಿಯಾಟಿ ಟಾಪ್ ನಂಚಿ ನಾನು ಎಲ್ಲೇ ನಿಕಲ್ಪ ಯಾನ್ ಪನ್ನ ಅಲ್ಪ ತೋಜಾದ ಕೊಟ್ಟು ತೂಲೆ ಎಂಚೆಚ್ಪಣ ನಮ್ಮ ಒಟ್ಟಿಗೆ ಮನ್ಪುಣಾಕಲಿ ಆಂಡ ಇರು ಪನ್ನೆಕ್ಕೆ ಯಾನ್ ಪನ್ನೆ ತಮ್ಮನ್ ಚೆಟ್ಟು ನಿರ್ಮಾಪಕ ಏದಾಕಲಿ ಸಪೋರ್ಟ್ ಮನ್ಪೇರ ಬುಕ್ಕೊಂಜಿ ಮನ್ಪೇರ ಯಾನಿಗೆ ಒನ್ನೆ ಎಂಕ್ಲೆಗೆ ಮೂಲು ಕಣ್ಣೀರು ಬರ್ಪುನಂಚಿನ ಬೇನೆ ಒಂದುಂಡು ಈ ಸ್ಥಿತಿ ತೂದು ಉಂದೇನು ತೂದು ಎಂಕುಲು ಎಂಚ ಪನೋಡು ಎಂಚನೇನು ಮನ್ಪೋಡು ಪನ್ಲೆ ಒಂದೊಂಜಿ ದೈವದ ಆಯುಧಲು ಇನ್ನು ಯಾನ್ಕೆ ಒನ್ನೆ
ಅಪ್ಪನ ಗರ್ಭನ ದೈವ ಕಟ್ಟುನಕ್ಲವಡು ಪಾತ್ರೆಯವಡು ಗುತ್ತುದೆಯವಡು ಅತನ ಮುಗುಲು ಮಾತ ಏರು ಸ್ವಾಮಿ ಯಾನಿಗೆ ಅಕ್ಲೆ ಒಂಜಿ ಕಟ್ಟಿಜ್ಜ ಅಪ್ಪ ಯಾನಿಗೆ ಇನ್ನು ಆಂಧ್ರಾಡ್ದು ತಮಿಳ್ನಾಡ್ದು ಪಿದಾರ್ದು ಬತ್ತದ ಅವತಾರ ಅಂತೀರ ನಾನು ಹೆಂಗೆ ಪನುಲಿ ಯಾನಿ ಇಂಚಿತ್ತನ ಒಂಜಿ ಬೇನೇನಿ ಎಂಕುಲ ಬೇನೇನ್ ತೀದು ಅತನ ಈ ನಮ್ನೆದ ಗಂಡಾಂತರ ನಿಂತೀದು ಎಂಚ ಉತ್ತರ ಕೊರಡು ಒಂದು ಪನ್ಪಣೇನಕೇನೆ ಯಾನು ಮಾತ್ರ ಸ್ಪಷ್ಟವಾದ ವಿಜಯ ನಡ ಕಾರಣಗಳು ಎಂಜೆದ್ದೆ ಜಾಗಿಲಿತ್ತು ಪನ್ವೇನು ಉಂತಲೆ ಉಂತಾರ ನನ್ನ ಮೀರಿನ ಪನ್ನುಳಿ ಅಂಡ ಎಂಕ್ ಉಂತಾವಡು ಅಂಡ ಎಂಕ್ ಈತ ಅವಸ್ಥೆಗೆ ಒನೆ ಅವಡು ಇಜಿಜ್ಜಿ ಎಂಕಲು ನಾಟಕ ಸಿನಿಮಾನ ಉಂತಾಲೆ ಮನ್ಪುಣತ್ತು ಬದಲಾವಣೆ ಖಂಡಿತ ಮನ್ಪುಡೆ ಬದಲಾವಣೆ ಆ ಬೇಲೆ ನಮ್ಮ ಮನ್ಪುಗ ಲಕ್ಕೊಂದು ಬನ್ನಿ ಆ ಬದಲಾವಣೆ ಮಲ್ಪಿಲ್ಲ ಎಂದು ಪನ್ಪಿನಿ ಯಾನ್ ಕೇನ್ನುತ್ತೆ ಬದಲಾವಣೆ ಅವು ಆಯರೆ ನಮ್ಮ ಬಾರಿ ಮಲ್ಲ ಎಫರ್ಟ್ ಪಾಡ್ನಾಗ ಮೂಲ ದೈವಾರಾಧನೆ ಮುರ್ಕುನೋ ವಿಚಾರ ಅಂತ ಬನ್ನೆ ಮೂಲಿರೆಗೆ ಮೂಲಿ ಯಾನ್ ಕೇನ್ನು ಈರು ಓಲಾಂಡಲ ಒಂಜಿ ದೈವದ ಕಲಕ್ಕೆ ಪೋಯರ್ನ ದೈವಗ ಬಾರ್ನೆ ಕೊರ್ಪುಣತೆ ಅನ್ನ ರಡ್ಡು ಪೊರಿಯನ್ನ ಕೈ ಕೊರ್ಲಿ ಎಂದೆ ತೊಳ್ಳೀರು ಯಾನ್ ದಾಯ ಪನ್ನೆ ಬಂಡ ಈ ವಿಚಾರದ ಸ್ಪಷ್ಟತೆ ಕೊರಡಾಯಿನೈತೆ ಜನಕುಲಿಗೆ ಯಾನಿಗೆ ಮೂಲು ಈ ನೇಮದ ಕಲಟೆ ನಾಟಕ ಮನ್ಪೊಡ್ಚಿ ಮಾಡ ಪಾಡ್ಬೇರು ಯಾನಿಗೆ ದೈವಲ್ದ ಪಟ ಪಾಡೊಚ್ಚಿ ಮೋನೆ ಪಾಡೊಚ್ಚಿ ಬ್ಯಾನರ್ಡ್ ಪಾಡೊಚ್ಚಿ ಅವು ಅಲ್ಲಂಡ ಬೂರ್ನು ಐನು ಲೋಡು ಅರೆ ಯಾನಿಗೆ ಪಟಲ ದೆಪ್ಪೆರಜ್ಜಿ ಯಾನಿಗೆ ಇಲ್ಲಲ್ಲಡ್ದು ಈ ಬೊಡದಿ ಅಪ್ಪೆ ಜೋಕುಲು ಮಾತಾಯಿ ಜೋಕುಲಿನ ಪತ್ತೊಂದು ಒಂಜಿ ಬಂಡಾರವನ್ನ ಕೈ ಮುಗಿನಾಗ ಇಂಚ ಕನ ನೀರು ಬಂದು ಕೈ ಮುಗಿಪು ನಡೆ ಇಂಚ ಪತ್ತು ಉಂತುನೆ ಯಾನಿಗೆ ಏರಡ ಪತ್ತು ರಿಷಬ್ ಶೆಟ್ಟಿ ಮಾಡ್ಬೋಣ ಯಾನ್ ಪನ್ನೆ ಎಲ್ಲಿಯ ಮಂತ್ರತ್ತೆ ಯಾನ್ ಪನ್ನೆ ಒಂಜಿ ಗಂಭೀರ ಸ್ಥಿತಿತ್ತ ಎದುರು ಬೆಟ್ಟದಂಚಿನ ಒಂಜಿ ಗಂಭೀರ ಸ್ಥಿತಿತ್ತ ಎದುರು ಈ ವ್ಯವಸ್ಥೆನ ಶೂನ್ಯ ಉಂತದೇ ಸುದ್ದ ಎಲ್ಲೆಲ್ಲ ಇರೆಗೆ ಯಾನು ಈ ವಿಷಯ ಪಂಡೆಂದ ಗ್ಯಾರಂಟಿ ಇರೆಗೆ ಆಂಡ ಎಂಕ್ ಬೋಡು ನಿಖಿಲ್ ನನ್ನ ದೈವದ ಕಲಟ್ಟು ಕಲಿಜ್ಜಂದೆ ಕೇಪುಲಿಜ್ಜಂದೆ ಪೊರಿ ಕಲ್ಲುಬಾರ್ದ ಪೊರಿ ಪೊರ್ದು ಎಡ್ಡ ರೀತಿದ ನರ್ತನ ಒಂಜಿ ಮಾನಿ ಎಂಚಪ್ಪೋಡು ಒಂದು ಗೆನ್ನಾಗ ಎಂಕುಲು ಆಯ್ಕೊಂಜಿ ಎಂಕುಲು ಪನ್ಪುಣ ಬರ್ಚಿ ನಿನ್ನ ಹಿರಿಯ ವಾ ನಮ್ಮದ ಡ್ರೆಸ್ ಬಾರ್ದೆ ಎಂದು ಕೇನಿರಬ್ಜ ಎಂಚ ಪಾರ್ದಿ ಇನ್ನು ಇಂಚಾನ ಭರತನಾಟ್ಯದ ಲೆಕ್ಕ ಇರೆಗೆ ಅರ್ಧ ಚಿಂದುಮಂತೊಂದು ಯಾನಿಗೆ ಎಂಚ ಒಂಜಿ ಬೊಲ್ದು ಕುಂಟು ತುತ್ತು ಇತ್ತನು ಯಾನಿಗೆ ನೇನ ಎದುರು ಎಂಚ ಎಂಕಾಕಲ್ಲ ಎಂನ ವೈಯಕ್ತಿಕ ಬೇನೆದಾದ ಅಂತ ಗೊತ್ತುಂಡೆ ಯಾನ ಇನ್ನ ಪ್ರಶ್ನೆನೇ ಬಿಡ್ತೆ ಅದತ್ತು ಎಂಕ್ ಇರ್ನ ಆನ್ಸರ್ ಎಂಕ್ ದಿಕ್ಕಂಡು ಅಂಡ ಯಾನ್ ಪನ್ಪನೇನ ಗೊತ್ತುಂಡೆ ಇತ್ತ ಅವು ಕೊಡಿಡಿಡ್ ಆಪಣ ರಾಂಗ್ ಅಂಚನ ಒಂದುಲ ರಾಂಗ್ ಅತ್ತ ಸರ್ ರಾಂಗ್ ಊದೆಕ್ಕುವುದು ರಾಂಗ್ ಒಂದು ಮೂಲು ಮಿನಿ ನಂಗೆ ಮತಿ ಇತ್ತದ ನಮ್ಮ ಸರಿ ಮನ್ಪೊಂದ ಒಂಜಿ ಶೋ ಆಯರಜ್ಜಿ ಕರೆಕ್ಟ್ ಇತ್ತ ಮೂಲ ಸಮಸ್ಯೆ ಆತನೆ ಅಂದ್ ಕೇಂಡ ನಮ್ಮಡ ನೇನು ಕೇಂಡರ್ನ ಗುಡಿಬಾರ್ದು ಬರೋಡತ್ತೆ ವಾ ಕಾರಣಗಳ ಇಂದು ಬುಡ್ಲೆ ಇರೆಗೆ ಎಂಕ್ಲಿ ಬೇತೆ ಸಿರಿಗಂದಲು ಕಟ್ನಾಗಲ್ಲ ಇಲ್ಲ ಪ್ರಾಯದಾಗ್ಲ ಹಾಕೊಂತೀರಿ ಎಂಗ್ಲಿಗೆ ಹಾಕೊಂತೀರಿ ಅಂಚ ಬಂಡದಿರೆಗೆ ಕೆಲವು ಪುರುಷ ಪೂಜೆ ಮತ್ತ ಅಂಚಿನೇ ದೈವದ ವಿಡಂಬನೆ ಎಲ್ಲ ಉಂಟು ಕೆಲವರಿಗೆ ಸಾರವನಿ ಬೂತಲು ನೆತ್ತ ಕೊಡಿಮ ಕಂಬಲದ ಮಡದಾನಿ ಮಾತಪ್ಪನು ಯಾನು ವಿಷಯಕ್ಕೆ ಅಕ್ಲೇನು ನಮ್ಮ ಸನ್ನದ್ಧ ಸ್ಥಿತಿಗೆ ಓಡೆಗೆ ಪೋಡು ನಮ್ಮೊಂಜಿ ಬಾರಿ ಮಲ್ಲ ವಿಚಾರಧಾರೆಗೆ ಬರೋಡೆಂಚ ಅಂದ್ಕೇಂಡ ಯಾನು ಸುರು ಸರಿಯಾಪೆ ಎನ್ನ ಕುಟುಂಬನ ಸರಿ ಮನ್ಪೆ ಎನ್ನ ಗ್ರಾಮವನ್ನು ಸರಿ ಮಂತೊಂದು ಬರೋಡು ಯಾನ್ಕೇನೆ ಲಾಲ್ ಗಂಧ ಮುಟ್ಟದು ಇರೆಗೊಂಜಿ ಈ ಒಂಜಿ ಬಾಗೋಡು ಇರೆಗೆ ಬಾಕಿ ಬಿಡ್ಲಿ ಬನ್ನ ಮುಟ್ಟಾದ ಇರೆಗೆ ನೆತ್ತೆರಿ ಜಪ್ಪನ ಪನ್ಪುಣ ಸ್ಥಿತಿ ಮುಟ್ಟ ಆತನ ಬನ್ನಾಗ ಯಾನ್ಗಡೆ ಎಂಚ ಉತ್ತರ ಕೊರ್ಪಾರಿಗೆ ನಾನು ದೈವಾರಾಧನೆ ಕಲಟಿಂದ ಮಂಗೆ ಅನ್ಪಾರ ಯಾನಿಗೆ ಆಟ ನಾಟಕ ಎಲ್ಲ ಒಂಜಿ ಗಲಿಗಡೆ ಉಂತಾವ ನಮ್ಮ ದೈವದ ಕಲಟೆ ನಮ್ಮನಂಚಿನ ಒಂಜಿ ಕಲಾಕಾರನಿಗೋದ ದೈವದ ಅಡಿಟ್ಟು ಈ ನಮ್ಮನೆದ ಒಂಜಿ ತಪ್ಪು ಅನ್ಪುಣ ಬನ್ನಾಗ ನೆಕ್ಕದಾನೆ ಕೇರ್ನ ಇಜ್ಜೇರಲ್ಲ ಈ ನಮ್ಮನೆದ ಬೇನೆಂದು ಇದು ಎಂಚ ಯಾಕಲೇನು ಪ್ರಶ್ನೆ ಅನ್ಪೋಡು ಗಂಬಿತೆ ಅವು ಮಲ್ಲ ವಿಚಾರ ಇಂದು ಸರಿಯಾನಾಗ ಅವಳು ಆಯರ್ನ ಇಜ್ಜಿ ಒಂಜಿ ವಿಚಾರ ನಂಗೆ ದೈವಾರ ಒಂಜಿ ಪಟ್ಟಿನೇ ಇರು ದಾಯ ಪನ್ನೆ ಮಂಡ ಯಾನೊಂದು ಯಾನಂಚೆ ವಿಷಯ ಪನ್ಪೋಜಿ ಎಂಕುಲು ಏರೆಗಳನ್ನೇ ನಿಕ್ಲೆ ಬೇಜಾರು ಮನ್ಪೋಜಿ ಯಾನು ಚೀಟಿದೂದು ಭಾಷಣ ಮನ್ಪೋಜಿ ದಯಬೇಡ ಎನ್ನ ದೈವ ಕೊರನ ಪ್ರೇರಣೆಯನ್ನು ಮಾತ್ರ ಪಾತಿರು ನಾನು ಎನ್ನ ಗುಡಜಂಡಿ ಕೊರನ ಪ್ರೇರಣೆಯನ್ನು ಪಾತಿರ್ನೆ ಎಂಕುಲು ಚೀಟಿ ಪಾತಿರು ಎಂಚಿನ ಪಾತಿರು ಬಣ್ಣ ನಿಂಕ್ಲೆ ಕೊರನೇನು ಮಾತ್ರೆ ಪಾತಿರ್ನೆ ಆಂಡಲ ದೈವಾರಾಧನದ ಕಲ ಪನ್ಪುನೊಂಜಿ ಒಂಜಿ ಓಡೆ ಮುಟ್ಟದ ಸ್ಥಿತಿಕ್ಕೆ ನಮ್ಮ ಮುಟ್ಟದಪ್ಪ ಅಂತ ಕೇಂದ್ರ
ಇನಿ ತುಲೆ ಯಾನು ಒಂಜೊಂಜೇನೆ ಪನ್ಪೇನು ತುಳುನಾಡದ ದೈವಾರಾಧನೆ ಬ್ರಹ್ಮಕಲಶೋದನೆ ಪಟ್ಟು ಕೋಟಿ ಆದ ಸಾಲಡು ನಲ್ಗೊಂದು ದೈವಾರಾಧನೆ ರುನೊಟ್ಟುಂಡು ಇನಿ ನಮ್ಮ ಪ್ರತಿಷ್ಠಿತ ದೈವಲೇನು ರುನೊಟ್ಟುಕೊಳ್ಳದ ಕೇಪುಲ್ ವರ್ಣದ ಬದಲಿನಿ ಒಬ್ಬ ಒಂಜಿ ಕುಂಟುನ್ನಮ ಇನಿ ಉಪಯೋಗ ಮಂತೊಂದುಲ್ಲ ಸಸ್ಯಾಹಾರಿ ಸಂಸ್ಕೃತಿ ದೈವ ಇನಿ ಅನೇಕ ಗುತ್ತದ ಚಾವಡ್ಲೇಡು ಮತ್ತು ಮೀನು ಮಾಂಸ ತಿನ್ನೋಡಾಯಿನಂಚಿನ ದೇವಸ್ಥಾನಡು ಸಸ್ಯಾಹಾರ ಮನ್ಪೋಡು ನಮ್ಮ ಇನಿ ತುಳು ತಪ್ಪು ಕೊಡ್ತಾ ಧರ್ಮನೇಮ ಮನಪ ಕೊಡಿಯಾಡಿ ಜನ ಧರ್ಮನೇಮ ಮನಪ ಮಡಿವಾಳ ಪುರೋಹಿತರಿ ಇನಿ ಮಡಿವಾಳ ಶುದ್ಧ ನಮ್ಮ ಮನ್ಪುಣ್ಯ ಪಿಂಗಾರನು ಮೋನೆಗೆ ಬತ್ತದ ನಾಗಪಾತ್ರದ ಲೆಕ್ಕ ನಲಿಪು ನಾವು ಪಿಂಗಾರನು ಏರು ಪತ್ತೋಡು ಗ್ರಾಮ ದೈವಗು ಒಂಜಿ ಪಾಲ ಪಿಂಗಾರ ಮಾತ್ರೆ ಅವಲ ಇರೆಗೆ ಒಂಜಿ ಪಲ್ಲೆಂಕಿತ ಕೊಂಬುಗು ಕತ್ತಿರಲ್ಲ ಬೊಕ್ಕ ಇರೆಗೆ ಪುರ್ಪೋಗ್ಲ ಕೂಚಿಗೆ ಬಾಡಿಯರೆ ಒಂಜಿ ಇಜ್ಜಿನ ರಡ್ಡು ಮೂಜಿ ಪಾಲ ಪಿಂಗಾರದ ಅಡೆಗಿನಿ ಇನಿ ಬೊಂಬಾಯಿಡು ಮೂಲ ಮಾತ ಇನಿ ಇಲ್ಲ ಮಂತ್ರಜಾವದಿಗೆ ದರಿಪುನ ಎಲ್ಲ ಪಿಂಗಾರದ ಪಾಲ ಬತ್ತದ ನಲ್ಲಿ ನಾಗಪಾತ್ರದ ಲೆಕ್ಕ ಮನ್ಪುನ ಬಣ್ಣಗಾಯ್ಕೆ ಅವೊಂಜಿ ಫಸಲತ್ತ ಇನಿ ತಿರುತ್ತ ಅಲಂಕಾರಮನ್ ಪೆರಬಲ್ಲಿ ಇನಿ ಅನೇಕ ಇನಿ ದೈವದ ಬಿರಿಪತ್ಯದ ಬಿರವತ್ತನಂಚಿನ ಸೂರ್ಯಚಂದ್ರನ ಬದಲು ಸ್ವಸ್ತಿಕಿನಿ ಓಂಕಾರ ಬೈದನು ಎಲ್ಪೈನ್ ಪೋರ್ಷದ ಹಿರಿಯ ಇನಿ ಬತ್ತನ ಜಾಗೇಡಿನಿ ಪುರಾಣ ಮಿಶ್ರಿತ ಪಾರಿಗಿನಿ ದೈವಾರಾಧನೆ ತಲದೂಗೊಂದುಂಡು ದೈವಾರಾಧನೆ ಗ್ರಾಮಾಂತರ ಕುಟುಂಬ ವ್ಯಕ್ತಿ ಮಧ್ಯಸ್ಥೆ ಪಾರಿ ಇಜ್ಜಿಂದಾಂಡಲ ಪಾರಿ ಮಧ್ಯಸ್ಥೆ ಬಣ್ಣದ ದೈವಲಿನ ಭಯಕೃತ ವಾತಾವರಣ ನಿರ್ಮಾಣವಂತೇನು ಆಂಡ ಇನಿ ನ್ಯಾರು ಗಾಂಧಿ ಬೆದೆ ಜನಕುಲ ಮತ್ತೆ ಇನಿ ಗೊತ್ತಿತ್ತು ನಮ್ಮ ಕಟ್ಟುಪಾಡು ಗೊತ್ತುಜ್ಜಿ ದೈವ ಗಡ್ಡಿ ಜ್ಯೋತಿಷ ಪನ್ಪುನೆ ದೈವದ ಕಟ್ಟಿನೇ ಮುಡಿನಿ ಸಂಸ್ಕೃತ ಪಾತ್ಯರ್ನೆ ದೈವ ಜ್ಯೋತಿಷ ಪಾತ್ಯರ್ನು ಶ್ಲೋಕ ಪನ್ಪುನು ಪೂರ್ವಜರ ಮನ್ಪುನಂಚಿನ ದೈವದ ಮುಗ ಮೂರ್ತಿ ನಾಲಾಯ ಕತ್ತಿನೇನು ಬದಲ್ತದ ವಿಕೃತವಾದ ಬಾಮಜ್ಜಂದನಂಚಿನ ಆಯಜ್ಜಂದನಂಚಿನ ಇನಿ ಕತ್ತಲೆಯನ್ನು ಮಾತ ಪಾಡು ಇನಿ ಒಬ್ಬ ಕಾರಣಗಿನಿ ಇನಿ ಮಂತ್ರ ಇದೇನು ಮಾತ ಮಂತದ ದೈವದ ಪುದರ ಬದಲನೆ ಮಲರಾಯ ಕೊಡಮಂತಾಯ ಬೆತೆ ಕೊಡಮಂತಾಯ ಆತನಿನಿ ಇನಿ ಲೆಕ್ಕೇಶ್ವರಿ ರಕ್ತೇಶ್ವರಿ ಆತನ ಮೈಸಂದೆ ನಂದಿ ಬೆತೆ ಪೊನ್ನಾಗಿ ನೀವು ಒವ್ವೇ ಒಂದು ಜಾಗ ಇಡ್ತುಲೆ ದೈವಲೇಗುಂಡದೆ ದೈವಲೇಖ ಕರಿಮನಿ ಪಾಡ್ನೆ ಮದ್ಮೇನೆ ಅವನ್ನ ಸಂಕಲ್ಪದ ದೈವಲೇಖ ಕರಿಮನಿ ಪಾಡ್ನೆ ಕರಿಮನಿ ನೀ ಕೋಲ ಕಟ್ಟಿಯರೆ ಬಂದಾಗ ಕರಿಮನಿ ಕೊರಲೆ ಅಂತ ಕೇವನ್ನೆ ಒಂಜಿ ಕರಿಮನಿ ಕಟ್ಟನ ಕಂಡನಿ ಕಟ್ಟನ ಕರಿಮನಿ ನರ್ತಕ್ಕೆ ಕೇನಿಯರ ಸಾಧ್ಯ ಉಂಡ ಅಂತ ಕೇವನ್ನೆ ಯಾನಿರಿ ಕರಿಮನಿ ಅಪನ ಕರಿಮನಿ ಕಟ್ಟನ ಕಲ್ಲುಟ್ಟಿನ ಕಂಡನಿಯರಿಂದ ಕೇನ್ ಬ್ಯಾನ್ ಪನ್ನ ಯಾನ್ ಕೇನು ಇಂಜಿನೇನಿ ಕರಿಮನಿ ಕೇನು ಇನಿ ಬೆತೆ ದೈವ ಕೊಪ್ಪನ ಬಾರ್ನೆ ಪೊರಿ ನೆಕ್ಕು ಮಾತ ಇನಿ ಕಲ್ಲು ಬಾರು ಸೇವಂತಿಗೆದ ಬದಲು ಕೇಪುಲ್ದ ಬದಲು ಸೇವಂತಿಗೆ ಬೊಕ್ಕ ಇರೆಗೆ ನೇಮದ ದಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನರ್ತಕೇರ್ನ ಪಾತ್ರಿನಕಲ್ನ ಮಾತುಗಾರಿಕೆ ಮಾನಿನ ವಸ್ತ್ರ ಗುತ್ತಿನವನ ಬೇಜವಾಬ್ದಾರಿ ಕರ್ಬದ ದರಿ ಸಾಮ್ಯಾನದ ದೊಂಪ ತೋರಣದ ಬದಲು ಬಂಟಿಂಗ್ ಅಂಗನಗು ಕರ್ಬದ ಚಪ್ರ ನೆಲಕ್ಕೆ ಇಂಟರ್ಲಾಕ್ ಕಾಂಕ್ರೀಟ್ ಕಟ್ಟಡ ಬೆಲ್ಲಿ ಪ್ಲೈವುಡ್ದ ಹನಿ ಬೊಲ್ಲಿದ ಅನಿಕಲು ಸಂಸ್ಕೃತ ಶ್ಲೋಕ ದೇವತಾರಾಧನೆದ ಅಲಂಕಾರನು ದೈವಾರಾಧನೆ ಗಣಪನು ದಂಡಮಾಲೆಯನ್ನು ಓಲು ಕಟ್ಟೋಡಿತ್ತು ನೀನು ಓಲ ಒಂಜಿ ಕಟ್ಟುನ ಪರಿಸ್ಥಿತಿ ಆತನು ಇನಿ ಕಟ್ಟುನು ಇನಿ ದೈವದ ಬಂಡಿಗೆ ರಬ್ಬರ್ ತಿಕ್ಕಾದ ರಬ್ಬರ್ದ ಮಿಶ್ರಿತವಾಯಿನಂಚಿನ ಟೈರ್ನ ತಿಕ್ಕವನೆ ಇನಿ ಬೆತೆ ನಮ್ಮನಿದ ಇನಿ ಮಾನವನೇ ಬಟ್ಟನ್ನ ಬ್ಯಾಂಡ್ ವಾದ್ಯೋಲು ಟೈಸನ್ ಬಾಯ್ಲರ್ದಂಚಿನ ಕೋರಿ ನೆತ್ತೆರದ ಬಲಿ ಯಾವುದು ಇನಿ ಹಸಿರಗಿರಿಯಡಾಪನಂಚಿನ ಕಲಟಿನಿ ಚಂಡಿಕಾಯಾಗ ದುರ್ಗಾ ಪೂಜೆ ಭಜನೆ ದೈವದ ಕೊಡಿಯರ್ನಾಗ ಬಂಡಿ ಉಪನಾಗ ಇನಿ ಸ್ವಾಮಿ ದೈವನೆಂದು ಪನ್ಪುನಲ್ಪ ಇನಿ ಎಂಚಿನ ಬಂಡೊಂದು ಗೆಂಡ ಇನಿ ಗೋವಿಂದ ನಾಮಸ್ಮರಣೆ ಬುಕ್ಕೊಂಜಿ ನಾಮಸ್ಮರಣೆಯಲ್ಲಿ ದೈವದ ಕಲಟಿನಿ ಒಂಜಿರೆ ಗಂಧಬೂಲಿ ಹತ್ತಂದೆ ವಾಕಾನಗಳ ತೀರ್ಥ ಪ್ರಸಾದಜ್ಜಿ ಇನಿ ಧರ್ಮನೇಮದಲ್ಪ ಕಂಬುಲ್ದವರಲ್ಪ ಚಂಬಿಲದಲ್ಪ ಪೂರಲ್ಲ ಇನಿ ತೀರ್ಥದ ಭಟ್ರಲ್ಲಿ ತೀರ್ಥ ಪ್ರಸಾದದ ವ್ಯವಸ್ಥೆ ದೈವಾರಾಧನೆ ಬ್ರಹ್ಮಾರ್ಪಣೆಜ್ಜಿ ದೈವಾರಾಧನೆ ಓವೆಂಚಿನ ಕಾರ್ಯಜ್ಜಿ ದೈವ ಪ್ರಿಯ ಹತ್ತಂದನವನ ಖುಷಿಯಾಯಿನಂಚಿನ ಪರಕಿನ ಕೊರ್ಪುನು ಪ್ರತಿಷ್ಠೆದ ಎನ್ನ ಪ್ರತಿಷ್ಠೆಗೆ ಬೋಡಾದ ದೈವನು ಬೋಡ ಅಪ್ಲೆಕ ಮಂತನ್ನು ಕೇಪುಲು ಕಲಿ ಇಜ್ಜನ್ನ ದೈವಾರಾಧನೆ ಮೊಬೈಲ್ ಇಜ್ಜಂದನ ಕಲಾ ಇನ್ನು ಮಾತ ಇರಿಗೆ ಅವೈಜ್ಞಾನಿಕವಾಯಿನ ಕಟ್ಟಡ ದೈವಪ್ರಿಯ ಎಂದು ಮತ್ತೆ ಇರಿಗೆ ಪೂತಾಲಂಕಾರ ಸರಕಾರಿ ರಜತ ದಿನೊತ್ತಾನಿ ನೇಮದೀಪುನೆ ಸರಕಾರಿ ರಜತ ದಿನೊತ್ತಾನಿ ದೇಪದೀಪುನೆ ನಂಕ ಬೋಡಪ್ಪನ ನೀ ರೇಪದೀಪುನೆ ಎಲ್ಮೆಂದ ಬಾಜ ನೋಡು ಅಡಿಗೆ ಬೈಪವನೆ ಇನಿ ಪ್ಲಾಸ್ಟಿಕ್ ತೋಪುಡು ಐಟ್ನಿಟ್ಟು ಬಾರನೆ ಗೊರ್ಪುಣಿ ಇನಿ ಯಾನಿಗೆ ಇಂಚಿನ ಕೆಮಿಕಲ್ ಇದು ಕುಟುಂಬ ಗಂಧ ಒಂಜಿ ತರೆಪಂದೆ ಕೆಮಿಕಲ್ ಗಂಧಗಿಂದ ಮಾತ ಗೊರ್ಪುಣೆ ಕಲಪೆ ಎಣ್ಣೆ ತುಪ್ಪ ಕುಟುಂಬ ಸಂಬಂಧಿ ನರ್ತಕೇರು ಗುರಿಕಾರಡದು ಮಾನ ಇನಿ ಗುರಿಕಾರಡಲ್ಲ ಕಟ್ಟುನಗಳಲ್ಲ ದತ್ತಲ್ಲ ಕೆಲವು ಮತ್ತ ಭಯಕೃತವಾಯಿನಂಚಿನ ನುಡಿ ಇನಿ ದಾರಿ ಸಾದಿಡಿ ಇನಿ ದೈವದ ಕಟ್ಟೆಲು ಎಂಗಿನ ಅಜ್ಜೆ ಕನ್ನಟ್ಟು ಬತ್ತೆ ಒಂಟೆ ಬತ್ತನ ಆನೆ ಬತ್ತನ ಮಣದು ಕಟ್ಟದ ಜನಕುಲಿನ ಮೋಸ ಮಂತದು ಇನಿ ಒಂಜಿ ಅಗೆಲ್ಗೆ ಒಂಜಿ ಸಾರ ಹೊಡೆದು ಮೂಜು ಸಾರ ಬನ್ನೂರು ಗುರಿ ಪಾಡ್ನಲ್ಲ ಆತ ಪೊರೆ ತಂದಿನಿ ಮೂಜರ್ ಸಾರದ ಅಗೆಲ್ದ ಬೇಲೆ ಮನ್ಪುಣಂಚಿನ ಪರಿಸ್ಥಿತಿನಿ ಸುಳ್ಳು ಮೋಸಲು ಸಾಮಾಜಿಕ ಜಾಲತಾಣಡು ದೈವದ ಪಟಪಾರ್ದು ನಮ್ಮ ಪುದರ್ ಪಾಡ್ನು ಇಂಚ ಸಾನ್ನಿಧ್ಯ ಇಜ್ಜನ್ನ ಕಟ್ಟೆ ದರ್ಶನ ಸುಳ್ಳು ಬನ್ಪುನೀನಿ ಎಂಗ ಕಣ್ಣು ಬತ್ತನು ಕೈ ಬತ್ತನು ಕಾರು ಬತ್ತನು ಅಂಚಾನು ಇಂಚಾನು ಸುಖಾನ್ ಬಂಡದು ಯೂಟ್ಯೂಬ್ ಮುಖಾಂತರ ಜನಗಳಿಗೆ ತಪ್ಪು ಸಂದೇಶವನ್ನು ಕೊರ್ಪು ನಾವು ಇನಿ ಅಗೆಲ್ದ ಬಾಪ್ತು ಸಾವಿರ ಇನಿ ದೆತೊಂದು
ಇನ್ನು ಬರ್ಪುಣವು ಇನಿ ಕೋರಿ ಒಂಜಿ ಅಗೆಲ್ಗೆ ಇನಿ ಕೋರಿ ಹೊಟ್ಟೆ ಮಂಟೆ ಮನ್ಪಂದೆ ಅಂಗಡಿ ಹಿಡಿದು ಕೋರಿ ಕೊಣದು ಬತ್ತ ಅಗೆಲ್ ಮನ್ಪಣಂಚಿನ ಸ್ಥಿತಿ ನಿರ್ಮಾಣ ಆತನು ದೇವಸ್ಥಾನಗಳು ಇನಿ ಕಾಯಿ ಕೊರದು ನೂಲು ಕೊರದು ದೈವ ಬತ್ತ ನೀನು ಒಂಜಿಗಾರ ದುಂಬುದೀತನು ಒಂಜಿಗಾರ ಪಿದಾಯ್ದೀತನು ಜನಕುಲಿನ ಪೋಡಿಪವನು ಇಲ್ಲಲ್ಲ ದೈವ ನಂಬೋಣಂಚಿನ ನಿಯಮಜ್ಜಿ ಇನಿ ಪ್ರತಿ ಇಲ್ಲಲ್ಲ ದೈವಲೇನು ನಂಬವನಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆತನು ಇನಿ ಪ್ರತಿ ಒಂಜಿ ನಾಗನಲ್ಲ ಸಮೇತ ಇನಿ ಸಾದಿಡ್ಲನಾಗಿ ಇಲ್ಲದೊಲ ನಾಗನ ಆರಾಧನೆ ಉಂಡು ಬಲ್ದುದ ಕುಂಟು ಇನ್ನಿತ್ತು ದೈವಾರಾಧನೆ ಅಂಗಿಪಾಡಂಚಿನ ವ್ಯವಸ್ಥೆ ಅವು ಇನಿ ಪಾಡೋದು ಇನಿ ಬಣ್ಣದ ವರ್ಣದ ನಮ್ಮ ದೈವಾರಾಧನೆ ಕರೆಕ್ಟ್ ಇನಿ ಪಾತ್ರದೇನ ಇನಿ ಆಗಿ ಇನಿ ಭಕ್ತರಿಗೆ ಧೈರ್ಯ ತುಂಬೋಡ ಅಂಚಿನ ದೈವೋಲಿ ಇನಿ ದಾನೆ ಮಂತೊಂದುಲ್ಲ ಕೆಂಡ ಇನಿಯನ್ನ ನಿನ್ನ ಮೂಜಿಗೆರ್ಪೆ ಐನ್ ಕೆರ್ಪೆ ಭಯ ಪೋಡಿಪಾರು ಮಹಾರಾಷ್ಟ್ರ ಬೊಂಬಾಯಿ ಇಂಚಿನ ಬೇತೆ ಜಾಗಲಿಡ ಮನ್ಪುಣಂಚಿನ ಇಂಚಿತ್ತಿನ ದೈವಾರಾಧನೆಗೆ ಮುಲ್ಪದಾಗ್ಲಿ ಅಗ್ಗದಾಗ್ಲಿ ಪೋದಿನಿ ಸೇವೆ ಮನ್ಪುಣ ಸ್ಥಿತಿ ನಿರ್ಮಾಣ ಆತನು ಯಾನಕ್ಕೆ ಶರ್ಟು ಬನಿಯಾನು ನೇನು ಮಾತ ಪಾರ್ದು ಭಂಡಾರ ಮುಟ್ಟುನೆ ಬೊಕ್ಕ ಪೊಂಜನಕ್ಲಿಗೆ ಮಾಲೆ ಪಾಡ್ನೆ ಪೊಂಜನಕ್ಲಿ ದೈವ ಮಾಲೆ ಪಾಡ್ನೆ ಪೊಂಜನಕ್ಲಿಗೆ ಕೈಗಾನಿಗೆ ದೀಪುನೆ ಪೊಂಜನಕ್ಲಿಗೆ ದೈವದ ಕಲಟ ಗೌರವ ಉಂಡು ಪೊಂಜನಕ್ಲಿಗೆ ದೈವದ ಕರೆಕ್ಟ್ ಕಲಂಡು ಒಂಜಿ ಗಡಿಯ ಅವ್ರನ್ನೆಲ್ಲ ಆಗ ಮದ್ಮೆ ಅದು ಪೋಡು ಪೊಂಜೇವೇ ನೀ ಅಗೇಲು ಕೋರಿ ಮನ್ಪೊಡಿ ಅಡಿಗೆ ಮನ್ಪೋಡು ಆಂಡ ದೈವದ ಕಲಟ ಕೈಗಾನಿಕೆ ದೀಪನಂಚಿನ ವಿಚಾರಜ್ಜಿ ಸ್ವಾಮಿಲು ಅವಧೂತಿರ್ನಕ್ಲೆ ದೈವಗ ಪಾರಿ ಪನಿಯರಜ್ಜಿ ದೈವದೆದುರುಂತಿರಜ್ಜಿ ದೈವದ ಕಟ್ಟುಪಾಡು ಪನಿಯರಜ್ಜಿ ದೈವ ಮನ್ಪುಣ ಆಯ್ಕೆ ಅಂಚುನತ್ರ ನಿಯಮಲುಲ್ಲ ದೈವದ ಎದುರು ನೀ ಅನೇಕ ಜನಕ್ಕೆ ಇಂಚಿನ ಕೈಗಾನಿಕೆ ದೀಪುನೆ ಮರತ್ತ ಮಂಚಾವು ಅಭಿಷೇಕ ಮನ್ಪುನಾಥ ಮೂರ್ಖರಾದ ಪೋಯನೇ ನಮ್ಮ ಮರತ್ತ ಮಂಚಾಗಿ ಇನಿ ಯಾನಿಗೆನೆ ದೈವಗು ಮಂತ್ರ ಬನ್ಪುನೆ ಆರತಿ ದೆರ್ಪುನು ಒಂದು ಮಾತ ನಿಯಮ ಇನಿ ಕೊರಗಜ್ಜನ ಪರಂಪರೆ ಕರ್ನ ಇನಿ ಮುಲ್ಪನೆ ಒಂಜಿ ಜನ ಇನಿ ಒಂಜಿ ರಡ್ಡು ಮೂಜಿ ಜನಕುಲಿನಿ ಶಿಷ್ಯ ಪರಂಪರೆ ಬನ್ಪುಣವು ದೈವಾರಾಧನೆ ಮಂತದು ಒರಿಯಡ ಪದ್ನೇಲು ಒರಿಯಡ ಇರುವ ಒರಿಯಡ ಆಜಿಯಲ್ಲಿ ಕಟ್ಟೆಲು ಇನಿ ಅಲ್ಪ ನಿರ್ಮಾಣ ಆತನು ಇನಿ ಅಲ್ಪ ಬೆಂಗಳೂರು ಮೈಸೂರು ಇಂಚಿನ ಒಂಜಿ ಸ್ಥಿತಿ ನಿರ್ಮಾಣ ಆದಿತ್ತನ ಒಂದು ನಮ್ಮ ಊರ್ದಾಗ್ಲೇರ್ದ ಆತನ ಕತೆ ನೆನಪದಿಲ್ಲ ಬಂದುಲೆ ನಮ್ಮ ಮಕ್ಕಳಿರ್ದು ನಮ್ಮ ಮಕ್ಕಳು ಇನಿ ಶಿಷ್ಯವೃತ್ತಿನ ಕೊಡ್ತಾನೆ ಆ ಮುಲ್ಲ ಬೆತೆ ಜಾಗ ದುಂಬುದ ದಿನಕಲ ಪುದಾರ್ ಪಂಡದ ಒಯ್ಪ ನೆನಪದಿಲ್ಲ ಪುದಾರ್ ಎಂಕಲ ಈತನ ಏನು ಮಾಹಿತಿ ಇದೆ ಇದನ್ನು ದಕ್ಷಿಣ ಕನ್ನಡ ಜಿಲ್ಲೆದ ಉಲಾಯಿಡಿತ್ತೆ ನಮ್ಮ ಬಂಟ್ವಾಳ ಉಪ್ಪಿನಂಗಡಿ ಈ ತಾಲೂಕದ ಉಲಾಯಿ ಅಜಿಪತ್ತ ಮೂಜಿ ಕೊರಗಜ್ಜನ ಕಟ್ಟೆ ಮೋಸದ ವಂಚನೆ ಜನಕುಲಿಗೆ ಸುಳ್ಳು ಪ್ರಸಾದ ಕೊರೊಂದುಂಡು ನೆನಪುದಿಲ್ಲ ಇನಿ ಆನಕೆ ಇಂಚಿನ ಬತ್ತನಂಚಿನ ಕೆಲವು ಕೊರಗಜ್ಜನ ಕಟ್ಟೆ ಇರುವ ಎಂದು ಅಣತೆ ಗ್ರಾಮ ಪಾತ್ರಿನ ಗ್ರಾಮದ ಪಿದೈರ್ದು ಗ್ರಾಮದ ಪಾತ್ರಿನಗಳೇನು ಕನತ್ತದು ಗ್ರಾಮದ ಅಪ್ಪನೆ ಕೊರ್ಪಾಯರಜ್ಜಿ ಆ ಗ್ರಾಮದ ಆ ಅಜಲ ಆ ಸಂಬಂಧ ಆ ಕಟ್ಟೆ ಅವೇ ಮನ್ಪೊಡತ್ತಂದೆ ಇನಿ ಮನ್ಪೆರ ಇಜ್ಜಿ ನಮ್ಮ ಅಂಚಿನ ಇನಿ ಅನೇಕ ಜಾಗೆಡಿನಿ ಕೆಲವು ಜಾಗೆಲಿಡಿನಿ ಪ್ಯಾಂಟ್ ಶರ್ಟ್ ಬಾರ್ದು ದೈವದೊಟ್ಟಿಗೆ ಕುನುಪುನು ಬಾಲೆನ ಬತ್ತ ನಲಿಪುನು ಇನಿ ದೈವದ ಕಟ್ಟಿ ನೇಮುಡು ಇಂಗ್ಲೀಷ್ ಬತ್ತೇರ್ನು ಇನಿ ಓಡೆಮ್ ತಗೊಂಡು ಯಾನಕ್ಕೆ ಬಿಡ್ತಾರೆ ಸಿಂಗಲ್ ಸುಧಾರ್ತಾರ ಅಂತ ಅಂಚಿನ ಸ್ಥಿತಿ ಅದು ಯಾನಕ್ಕೆ ಇನ್ನು ಮಣ್ಣು ಸಂಕೀರ್ಣ ಇನಿ ಮಣ್ಣು ಬಾರ್ದೆ ಕಟ್ಟಡವನ್ನು ಮುಚ್ಚಿದು ಇನಿ ದಾನೆ ಇನಿ ಬಂಡಿ ಒಯ್ಪೆರೆ ಬಂಡಿ ಒಯ್ಪೆರೆ ತೇರು ಒಯ್ಪೆರೆ ಮಾರಿದೀಯರೆ ನಮ್ಮ ಜಾಗಂಡ ಏರ್ ಮಾಡ್ದೇನೆ ಸ್ವಾಮಿ ಪರಕಿ ಮಾಡ್ದೇನಾ ಮಾರಾಟ ಮಂದೀಜಿ ನೇಮ ಕೆಲವು ಜಾಗೆಲೆಡಿ ನೇಮ ಅವು ಮಾತ ಆದಿನಿ ಐನ ತಿರಿ ಪಾಂದೋಲ್ ಮತ್ತು ಅವಲೇ ಬುರ್ದು ಬೋಪು ನಾವು ಇನಿ ಅಂಚಿನ ಸ್ಥಿತಿಲ ನಿರ್ಮಾಣ ಐನುಲ ಅನತಿ ದೂರೋಡು ಕೊನೋಡು ತಿರಿ ನೇಮ ಕಟ್ಟುನೆಕ್ ದುಂಬುದ ತಿರಿ ಎಂಚಿನೊಂಡ ನೇಮ ಬಿರಿದಾಯಿನಿರ್ದು ಬುಕ್ಕ ತಿರಿಕ್ ಬೇತೆನೆ ಒಂಜಿ ಪವರುಂಡು ನೆನಪುದಿಲೆ ಐನು ಕಡಪೆರಬಲ್ಲಿ ಮುಟ್ಟೆರಬಲ್ಲಿ ಆನಿ ರಾತ್ರಿ ಇಡೀ ನೇಮಾಪುಲು ಪ್ರತಿ ಕಳಟ್ಲ ಇನಿ ಒಂಜಿ ಜಾಗ ಹಿಡಿತ ಇನಿ ನೇಮ ಆನಂದ ಆನಿ ರಾತ್ರಿ ದುಮ್ನಾನಿ ಎಂಚ ಮಾತಾಂಡ ಅಂಚಿನನೇ ಒಂಜಿ ಸ್ಥಿತಿ ನಿರ್ಮಾಣದ ನೇಮ ಜಾಗೆಡಾಪುನು ಯಾನಿಗೆ ಇಂಚಿತ್ತನ ಒಂಜಿ ಇನಿ ದೈವಾರಾಧಕ್ಕೆ ತದ್ವಿರುದ್ಧವಾಯಿನಂಚಿನ ಇನಿ ವಾನೋಡು ಭಂಡಾರ ಕೊನಪುನ ಸ್ಥಿತಿ ಆತನು ಪಿಕಪ್ನು ಸಿಂಗಾರ ಮಂತದ ಭಂಡಾರ ಕೊನಪುನ ನಾಂಡ ಎಂಚಪ್ಪು ಸ್ವಾಮಿ ಇನಿ ನಮ್ಮ ನಡೆ ಪೋಪ 800 ಕಿಲೋಮೀಟರ್ ನಡಪುವ 10 ಕಿಲೋಮೀಟರ್ ಒಂಜಿ ಮುಗಮೂರ್ತಿ ನತ್ತನೊಂಜಿ ಪಂಚಜಿಟಿಗೆ ಕೋಲ್ಜಿಟಿಗೆ ಭಂಡಾರಿ ಗಾಡ ನಿಚಾನಿ ಪಲ್ಲಂಕಿ ದಂಡ ಪಲ್ಲಂಕಿನ ಬತ್ತೊಂದು ಅಂಕಿನಿ ಒಂಜಿ ದೈವದಡಿ ಭಂಡಾರ ಪತ್ತಿರ ಆಪಜಿಂದಿತ್ತಂದ ಯಾನಿಗೆ ಎಂಚ ಅಂದ ಯಾನಿಕೆ ಎಂಚ ಯಾನಕ್ಕೆ ಒಂದು ನಿಮಿಷ ಎಂಟು ಮಂದಿ ಬರ್ಬೇಕು ಗೊತ್ತಾಂಡೇರಿ ಇಂಚಿತನ ಇನಿ ಅನೇಕ ಜಾಗಲಿ ಇಂಚಿನ ತಪ್ಪು ಮಂದಿ ಒಂದಲ್ಲೊಂದಿತ್ತು ಒಂಜಿದಿನ ಇಂಚಿನ ದೈವಾರಾಧನೆ ಅಪಮಾನವಂತದು ದೈವಾರಾಧನೆ ತಪ್ಪು ಮಂತನಂಚಿನ ನಾಟಕದ ಕಲಾವಡು ತಪ್ಪು ಸಂದೇಶ ಮಂತನ ಗುತ್ತುದ ಚಾಕಿರದ ಏರ್ಲಾವಡು ದೈವಗೂ ಅಪಚಾರ ಮಂತನ ಅಂಡ ಅವು ಖಂಡಿತ ಬಾರಿ ಮಲ್ಲ ಬೆಲೆದೆತ್ತೋಡಾವು ಇತ್ತೇನೆ ಏನಡ ಎನ್ಮ ಜನ ಮಾನಿಯರು ಜೀವದೆತ್ತನ ಪರಿಸ್ಥಿತಿ ಒಂಜಿ 16 ಜನ ನರ್ತಕಿಯರು ಜೀವನು ಎಂಡು ಮಂತನ ಸ್ಥಿತಿ ಬೊಕ್ಕ ಕೆಲವು ಗುತ್ತುದಕ್ಕಲ ಸ್ಥಿತಿ ತಲಾ ಪಟ್ಟಿಂಡು ಎಂಚ ಜೀವನ ಎಂಡಾನು ತಪ್ಪತ್ತು ಎಂಕೊಕ್ಲಾಕ್ಲೇನು ಎಂಕ್ಲು ಪೊರ್ಲು ತೂಪುನತ್ತು ದೈವ ಸಂಬಂಧಿ ಇಂಥ ತಪ್ಪು ಇಂಚಿನ ತಪ್ಪನ್ನು ಮನ್ಪಣೆ ಪಿದಾಯ್ದ ಎತ್ತು ಅನ್ಯಧರ್ಮಿ ಎತ್ತು ಆಟ ನಾಟಕದ ಕಲಾವಿದ ಎತ್ತು ಬದಲಾದ ನಮ್ಮ ಗುತ್ತದ ಗುರಿಕಾರಣಗಳು ನಮ್ಮ ನರ್ತಕೆರೆ ನಮ್ಮ ಚಾಕಿರದಕ್ಳು ನಮ್ಮ ಇಲ್ಲದಕ್ಳು ವ್ಯಕ್ತಿರ್ದಾಪನಂಚಿನ ಇಂಚನೆ ಆನಂದನ್ನ ಮಾತ್ರ ನಮ್ಮ ದೈವಾರಾಧನೆ ಒರಿಪೋಲಿಯ ಕರಿಪೋಲಿಯ ಇಂಚಿನ ಪಟ್ಟಿ ಮತ್ತೊಂದು ನೆನಪುದಿಲ್ಲ ಯಾನಿರೆ ಒಂಜಿ ಎಲ್ಲ ಉದಾಹರಣೆ ಸ್ಯಾಂಪಲ್ ಕೊರ್ನೆ ಇಂಚಿನ ಒಂಜಿ ವಿಷಯಗಳ ಇನಿ ಒಂಜಿ ಎಂಚ ಪಲ್ಲೆ ನಿಕ್ಲಿ ನೇನು ಸುಧಾರಿಪೇರೆ ದಾಯಕ ಬಲ್ಲಿ
ಈ ಒಂಜಿ ವ್ಯವಸ್ಥೆಯನ್ನು ಸುಧಾರಣೆ ಮನ್ಪೇರ ಆಪುಣಂದಾಂಡ ಖಂಡಿತ ಎಂಕ್ ಎನ್ನ ಉತ್ತರ ದಿಕ್ಕನು ಪನ್ನಗ ಇತ ಕೊಡೆಡಿಟ್ ಆಪಣಲ ತಪ್ಪು ನಾಟಕ ಸಿನಿಮಾಲ ತಪ್ಪು ತಪ್ಪೆ ನಾಟಕ ಸಿನಿಮನ್ನು ಸರಿ ಪನ್ಪುನಂಚಿನ ಪ್ರಶ್ನೆನೇ ಇಜ್ಜಿ ಜೈ ಅದೇ ನಿಖಿಲ್ ಆ ವಿಷಯಡು ನಿಖಿಲ್ ನೇನು ಮನ್ಪೆರೆ ಬಲ್ಲಿಂದ ಹೋರಾಟ ಮನ್ಪುಂಡ ಆಂಡ ದೆಯ್ಯದ ಕಲೆಕ್ಟ್ ಬಾಮಿಯುಡು ಪನ್ಪುಣಂಚಿನ ರೀತಿ ಉಂಡು ವಾ ಕಾರಣುಡ್ಲ ಬಲವಂತದ ಹೇರಿಕೆ ಅಶ್ಲೀಲ ಪಾತೆರ ಬೇನೇಪನಂಚಿನ ತುದಿ ಈತೆ ಪೋದು ಪನಿಯರೆ ನಿಖಿಲ್ ಇಂಚೆಂಚ ಮನ್ಪೊಡ್ಚಿ ಆವು ತಾಲಾಂಡ ಇತ್ತನ ತಪ್ಪುದ ಬಗ್ಗೆ ಪಾಡ್ಯರ್ನಲ್ಲ ಪಾಡ್ದು ಬಿಡ್ಲಿ ಅಂದ ಅಕ್ಲ ಪನಿಯರೆ ನಮ ಬಲವಂತವಾದ ಕೊಣದು ಬರ್ತದೆ ಗೂಂಟು ಕಟ್ಟದು ಅಕ್ಲಿಗೆ ತೇಜೋಬದೇನು ದೈವ ಸಹಿಸುಜಿ ತೀರ್ಮಾನಕ್ಕೆ ಮಿತ್ತು ವ್ಯವಸ್ಥೆ ಉಂಡದ್ದೇ ಒಂದು ಜರ್ಜ್ ಕುಲೊಂದಿರತ್ತೆ ಮಿತ್ತು ಒಂದು ಜರ್ಜ್ ಕುಲೊಂದುಂಡು ಆ ಜರ್ಜ್ ಕುಲ್ನ ನಂಕದಲ್ಲ ಪೋಡಿಗೆಜ್ಜಿ ನಮ್ಮ ಪನ್ನಡಾಯನೆ ಈ ಬೇನೆ ಇಂಕ ಅರ್ಥ ಆತನು ಈರ್ನೇನು ಮನ್ಪೆರೆ ಬಲ್ಲಿತ್ತನು ಬೊಕ ಆಯ್ನಾತ್ ಕೆಲವು ಜಾಗೆಲೆ ಎಡ್ತೂಲೆ ಕಾರ್ಗ್ ಗಗ್ಗಾರ ಮೋನೆಗೆ ಒರಿಜಿನಲ್ ಐನ್ ಮಾತ ಇತ್ತಲ ಬೋದು ದಾಲಜ್ಜಿನಲ್ಲ ಒಂಜಿ ನಂಬರ್ ಕೊರ್ಲೆ ಯಾನ್ ಐನ ದನಿ ಐನ ಮೋನೆಗೆ ಗಗ್ಗಾರ ಬಾರ್ದು ಕೈಟ್ ಕಾರ್ಗ್ ಕಂಚಿದ ಗಗ್ಗಾರದಿದು ಆಯುಧ ಪತ್ತದು ನುಡಿನ ಅಶ್ಲೀಲ ಮಂತದ ಪಾತಿರಿ ಎನ್ನಾಂಡ ಆ ನಂಬರ್ ಕೊರ್ಲೆ ಅಡೆ ಪೋದು ಸ್ಪಷ್ಟವಾದ ಆಡ ಪಾತಿರಿ ಸ್ಪಷ್ಟ ಇಂಚ ಆಯ್ನಾತ್ ದೆಯ್ಯದ ಮಿತ್ತ ಬಾರ ಪಾಡ್ಲೆ ನೆಕ್ ಕಾನೂನು ಅತನ ಕೋರ್ಟ್ಗೂ ಬರ್ತಾವನು ಸದ್ಯದ ಬೇಲೆ ಬುಚ್ಚಿ ಅಪ್ಪ ಕೆಲವು ಸರ್ತಿ ನಮ್ಮ ಬುದ್ಧಿವಾದ ಬನ್ಪೋರಿಯಾಗ ಬುದ್ಧಿವಾದ ಬಂದಾಗ ಅಶ್ಲೀಲವಾದ ನೆರ್ಪಿ ಅಪಗ ಟೈಟೆಡ್ ಕೇಸ್ ಮನ್ಪೊಳಿ ಗೊತ್ತಾನೇರಿಗೆ ಅಪಗ ಜಾತಿನಿಂದನೇ ಮನ್ಪೊಡಿ ಅಂದ್ ಶ್ರೀಧರನಾಗ ಲಾಸ್ಟ್ ಟೈಮ್ ಪಂತೆ ಅಂದ ಲಕ್ಕಲೆ ಪಂತನ ಜಂಜ ಅಂತಾರೆ ಶ್ರೀಧರನ್ನ ಇನ್ನ ಖರ್ಚೆ ಅಂತ ಉಪ್ಪೆ ಈರೆಗೆ ನೆರಿಯರೆ ಬಲ್ಲಿತ್ತನಾಯಿ ಎಂಕ್ಲೆಗೆ ಏತ್ ಎಂಕುಲು ನಿಖಲ್ನೊಟ್ಟಿಗೆ ಸೇರ್ದುಪ್ಪಾಯ ಎಂಕುಲು ಪ್ರತಿ ಒಂಜನ ಗಮನಿಸೊಂದುಲ್ಲ ನಿಖಲೆಗೆ ಬೇನೆ ಅಂಡ ಎಂಕ್ಲೆಗೆ ಬೇನೆ ಆಪುಂಡು ದಯಪಂಡ ತುಳುನಾಡದ ಒಂಜಿ ದೈವ ನರ್ತಕನು ನಮ್ಮೊಂಜಿ ಕುಟುಂಬದ ಲೆಕ್ಕ ತೂತನ ತುಳುನಾಡದ ದೈವಾರಾಧನೆ ಇನಿಗಲ ಒಂಜಿ ಇನಿಗಲ ದೈವಾರಾಧನೆ ಪನ್ಪುನನೆ ಒಂಜಿ ಅಂಚಿತನ ಒಂಜಿ ಸಂಬಂಧ ಏರ್ಲ ಒಂಜಿ ದೈವ ನರ್ತಕಗೆ ವಾ ನಮ್ಮನೆಡ್ಲ ನಿಂಕಲೈನ್ ಭದ್ರತೆ ಉಳ್ಳಾನೆ ಯಾನ್ ಇರೆಗೆ ಬಂತೆ ಇರೆಗಾಯಿ ತತ್ತದ ನೆರಿಯೇ ವಾ ಕಾರಣಗಳ ಬಿಡೋಡ್ಚಿ ವಕೀಲ ನಂಬರ್ ಕೊರಿ ಇತ್ತ ಇರೆಗೆ ಡ್ರಾಫ್ಟ್ ಮಂತ್ ಕಂಪ್ಲೇಂಟ್ ಕೊರಲಿ ಅಂತ ಬಂತೆ ಅಂದ ಅವು ಬೇತ ವಿಷಯ ಆಂಡ ಅಂಚಿನಕ್ಕೆ ಎಂಕುಲ್ಲ ಆಂಡ ಕೆಲವು ಮಾತೆಕ್ಲ ಪೋದು ಪನ್ನಗ ಅಂದೇಂದಾನೆ ಸರಿ ಮನ್ಪಿಜಾರ ಕೇಂಡ ಎಂಗಿಲ್ಲ ಉತ್ತರ ಹೆಚ್ಚು ಯಾನ ಪಾತೆರ್ನಾಗ ನಮ್ಮ ನೈತಿಕತೆನ ಸರಿಮಂತೊಂದು ಪ್ರಶ್ನೆ ಮನ್ಪುಣ ಸ್ಥಿತಿ